పండిన విషయం ಪುರಂಚಿನ ಪೂರ ಡಿಸ್ಕಸ್ ಮಾಡ್ತೀವಿ ಬೊಕ್ಕ ಬೇರೆ ಎಂಚಿನ ಸನ್ಮಾನ ಕೊರೋಡು ನಮ್ಮ ಮಲ್ಪುಡು ಈದ್ನಟ ಮಲ್ತಿಜಿ ನಾವು ಭಾರಿ ತಪ್ಪು ಹಾಕೊಂಡು ಅಂಚೆಂಚಿ ಬಂದು ಮೊನ್ನೆ ಹೆಂಗೆ ಬರ್ಚಿ ಹೆಂಗೆ ಜನಕ್ಲೆಲ್ಲ ಈಗ ಊರ್ದ ಪ್ರೀತಿ ಇತ್ತಂಡ ಯಾವ ಹೆಂಗೆ ಯಾವ ಅಂಚ ಬೋಂದು ಹೋಗ್ಕೊಂಡು ಇಜ್ಜಿ ಮಲ್ತಿದ್ದೆ ಯಾವ ಮಾಡಿದ್ರು ಒಂದು ಐನಾರು ತಿಂಗಳು ಪಾಪ ಇಲಾಕ್ಷರು ఒక ರಾಜಣ್ಣ ಸಾಂಬಶಿವರಾವ್ ಪೂರ ಕುಲ್ದು ಪೂರ ಪಾತಿರ್ದು ಈ ಪ್ರೋಗ್ರಾಮ್ ಅವರು ಸೆಟ್ ಮಾಡ್ತಾರೆ ಈ ಪ್ರೋಗ್ರಾಮ್ದ ವಿಷಯ ಪಾತ್ರ ತುಂಬು ಎನ್ನ ಅಪ್ಪಮ್ಮ ಹಕ್ಳಿಗೆ ಒಂಜಿ ವಿಷಯ ಡೆಫಿನೆಟ್ಲಿ ಅನ್ಪ ನೋಡು ನನ್ನ ಅಮ್ಮೇರನ ಬದಾರ ಸುಶೀಲ್ ಸುವರ್ಣ ನನ್ನ ಅಪ್ಪನ ಬದಾರ ಕೇಸರಿ ತಲ್ವಾರ್ ಹಕ್ಳಿಗೆ ಎಂಜಾಯ್ ಮಗೆ ನಾನು ಚೆನ್ನೈಗೆ ಬಿಟ್ಟಿದ್ದೀನಿ ಎಲ್ಲಿ ಹೊಡೆದೆ ನಾನು ಭಾರಿ ಅಡ್ಡೆ ಸಾಂತಿದ್ದೇನೆ ಗೆಡ್ಡೆ ಎಜುಕೇಷನ್ ಕೊರೋಡು ಬಂದು ಅವ್ರು ಭಾರಿ ಕಷ್ಟವೇದು ಬಂದಾಗ ಹಾಕ್ಲು ಹೆಂಗೆ ಮಾಡೋದು ಹೈ ಭಾರಿ ಕಾಸ್ಟ್ಲಿ ಕಾನ್ವೆಂಟ್ ಚರ್ಚ್ ಫಾರ್ ಕಾನ್ವೆಂಟ್ ಬಂದು ಆ ಕಾನ್ವೆಂಟೆಡ್ ಹೆಂಗೆ ಎಲ್ಲಿ ಹೊಡೆದು ಫಸ್ಟ್ ಕ್ಲಾಸ್ ಇರುತ್ತೆ 4th ಕ್ಲಾಸ್ ಮುಟ್ಟ ಅವ್ರು ಹೆಂಗೆ ಕಲ್ಪಾದು ಇನ್ನು ಪಾತ್ರದ ಇಂಗ್ಲೀಷ್ ಬಂದು ಅವು ಆ ಕಾನ್ವೆಂಟ್ ಇಂಗ್ಲೀಷ್ ಒಕ್ಕ ಡಿಗ್ರಿಗೆ ಮಲ್ತೀನಿ ನಾವು ಪೂರ ಬೊಕ್ಕ ಬಟ್ ಇನ್ನು ಪಾತ್ರದ ಇಂಗ್ಲೀಷ್ ಇತ್ತು ನಾ ಬೇಸ್ ಅವು ಚರ್ಚ್ ಪಾರ್ಟ್ ಕಾನ್ವೆಂಟ್ ಇಂಗ್ಲೀಷ್ ಇದ್ರ ಬೊಕ್ಕ ಸ್ಕೂಲ್ ಕಾಲೇಜ್ ಹಿಂಗೆ ಓಲ ನನ್ನ ಲೈಫ್ ಓಲ ಹಿಂಗೆ ಕಡಿಮೆ ಅಗಳು ಮಲ್ತಿದ್ದೀರಿ ಪೂರ ಏನು ಕೇಂದ್ರ ಪೂರ ಕೊರತೆ ಅಕ್ಕಲಿಗೆ ಹೆಣ್ಣ ಪೂರ ಯಾನ ಕೊರತೆ ಅಂಚೆ ಪೂರ ಒಂಜಿ ಎನ್ನ ಒಂಜಿ ಎಲ್ಲಿ ಹೊಡೆದ ನನ್ನ ಲೈಫು ಹಿಂಗೆ ಅಂಚಿನ ಒಂಜಿ ಅಪ್ಪ ಮೇಲೆ ಹಿಂಗೆ ತಿಕ್ಕನು ಬೊಕ ಎನ್ನ ಅಪ್ಪೆ ಮತ್ತು ಕಾಲೇಜ್ ಪ್ರಿನ್ಸಿಪಾಲ್ ಅದು ಇತ್ತೇಳಿ ಅಂಚೆ ರೇಟು ಸುಮಾರು ಬಡೇರು ಸ್ಟೂಡೆಂಟ್ಸ್ಗೆ ಪೂರ ಸುಮಾರು ಹೆಲ್ಪ್ ಮಾಡ್ತಂದಿರ್ತಾರೆ ನಾನು ಇಡೀ ಸ್ಯಾಲ್ರಿನ ಪೂರ ತೆತ್ತದಲ್ಲ ಕೊರ್ಪಿನ ಪೂಯ ಅಂತ ತೂತೇನೆ ಒಂಜಿ ಕಾವಡ್ ಸ್ಯಾಲ್ರಿ ಬತ್ತಂಡ ಆ ಇಡೀ ಸ್ಯಾಲ್ರಿನ ಒಂಜಿ ಬಡೇವರು ಸ್ಟೂಡೆಂಟ್ ಪಂಡ ಎಡ್ಡೆ ಕಲ್ಪನ ಸ್ಟೂಡೆಂಟ್ ಕೊರೋಡು ಬಂದು ಕೊಡೋದು ಅಂಚೆ ಹೆಂಗಳು ಪೂರ ಇಲ್ಲಿ ಪೂರ ಹೆಂಗಳು ನಡ್ತಂದಿತ್ತ ಬಹುಶಃ 6 ಮಂತಿನ ಪುಣ್ಯ ನೀ ಹೆಂಗೆ ಬೈದ ಪಂಡಾಗ ಯಾನ್ ವಾ ಇನ್ಸ್ಟಿಟ್ಯೂಟ್ಗಳ ಪೋತಿಜೆ ಎನ್ನ ಜಾತಕೊಡ್ಲ ಫಿಲಿಮ್ ಆರ್ಟಿಸ್ಟ್ ಹಾಪಿನ ಬಂದು ದಾರ ಓಲ್ಲೇಜ್ ಯಾನ್ ಕೆಲವರೇ ಪೂರ ಎನ್ನ ಡೇಟ್ ಆಫ್ ಬರ್ತ್ ಟೈಮ್ ಆಫ್ ಬರ್ತ್ ಪ್ಲೇಸ್ ಆಫ್ ಬರ್ತ್ ಪೂರ ಪಕ್ಕಡೆ ಕೇಳಿ ದಾದ ಬಂದು ಅಪ್ಪಳು ಏರ್ಲ ಆ್ಯಕ್ಟರ್ ಬಂದು ಏರ್ಲ ಬಂದ್ಪೂಜೆ ಗೀತ್ ನಟೆಲ್ಲ ಬಂದ್ಪೂಜೆ ಬಾಕಿದ ಪೂರ ಬಂದ್ಬೇರು ಆ್ಯಕ್ಟರ್ ಬಂದ್ಪಿನ ವಿಷಯ ಬಂದ್ಪೂಜೆ ಒಂದು ಎಂಚ ಒಂದು ಆಪಿನ ಬಂದಾಗ ಅಪ್ಪಮ್ಮನ ಆಶೀರ್ವಾದ ಯಾನು ಎನ್ನ ಎಲ್ಲಿಯೂ ಪ್ರಾಯಡ್ದು ಯಾನ್ ಊರಿಗೆ ಬರ್ತೀನಿ ನಮ್ಮ ಕುದ್ರೋಳಿ ದೇವಸ್ಥಾನ ಮತ್ತು ನಮ್ಮ ನಾಗದೇವರನ್ನ ಮನೆಗೆ ಹೋಗ್ತೀನಿ ನನ್ನ ತರೆಯನ್ನು ದೀಪಿನಿ ನಾಗದೇವರ ಮಣ್ಣು ನನ್ನ ತರೆಕ್ಕೆ ನಾನು ಮುಟ್ಟ ಬೊಕ ಪೂರ ಮುಂತ ಉಡುಪಿ ಕೃಷ್ಣ ಧರ್ಮಸ್ಥಳ ಕುಕ್ಕೆ ಸುಬ್ರಹ್ಮಣ್ಯ ಅವು ಪೂರ ಮಲ್ಪುನ ಒಂಜಿ ಪೂಜೆದ ಫಲ ಹೆಂಗೆ ಯಾನು ಒಂಜಿ ಪಿದೇ ಊರು ಹೋದು ಒಂಜಿ ಪಿದೇ ಊರು ಒಂಜಿ ಆ್ಯಕ್ಟರ್ ಹಾಕಿ ಬನ್ನಾವ ಅಂತ ಈಸಿ ಮ್ಯಾಟ್ರ್ ಹತ್ತು ಅದು ಈಸಿ ಕೆಲಸ ಆಗ್ತದೆ ಊರಪ್ಪುಣಗಳೇ ಭಾರಿ ಪ್ರಾಬ್ಲಮ್ ಒಪ್ಪುಡು ಭಾರಿ ಕಷ್ಟ ಒಪ್ಪುಡು ಬಟ್ ಪಿದೇ ಊರಿಗೆ ಹೋಗಿ ನಾನು ತಮಿಳ್ ಫೀಲ್ಡ್ ಸ್ಟಾರ್ಟ್ ಮಾಡ್ತದೆ ಐದ್ರ ಪಕ್ಕ ತೆಲುಗು ಬರ್ತದೆ ತೆಲುಗು ಪಾತ್ರ ಗೊತ್ತಿತ್ತು ಜಂಗೆ ಪಕ್ಕ ತೆಲುಗು ಏನು ಕಲ್ತದೆ ನಾನು ತೆಲುಗು ಪಿಕ್ಚರ್ಸ್ ಮಾಡ್ತೀನಿ ಐದ್ರ ಪಕ್ಕ ಕನ್ನಡ ಐದ್ರ ಪಕ್ಕ ಮಲಯಾಳಂ ಅಂಚನೆ ಹೆಂಗೆ ಪಾತ್ರ ಗೊತ್ತಿತ್ತು ಪಕ್ಕ ಕಲ್ತೀನಿ ಅಂಚ ಹಿಂದಿ ಭೋಜ್ಪುರಿ ಒರಿಯಾ ಬಂಜಾರ ಲ್ಯಾಂಗ್ವೇಜ್ ಓಕೆ ಇಂಗ್ಲೀಷ್ ಪಿಕ್ಚರ್ ಎಂಚ ಪೂರ ಎನ್ನ ಜರ್ನಿ ಪೂರ ಎಂಚ ಪೋಂಡು ಬಂದು ಇಂಕೆ ಪನಿಯರ ಸಾಧ್ಯ ಜನ ಸುಮಾರು ಜನಕ್ಕೂ ಲೆಕ್ಕ ಪಾಡುವರು ಒಂದು ಇಂಚ ಮಲ್ಪೋಡು ಅಂಚ ಮಲ್ಪೋಡು ಬಂದು ಯಾನು ವಾ ಲೆಕ್ಕಲ್ಲ ಪಾಡಿನೇ ಅಂಚ ಅವು ದೇವರ ಲೆಕ್ಕ ಪಾಡ್ದೇಕು ಪೂರ ಗೊರ್ಮಿ ಇಂಚ ಮಲ್ಪೋಡು ಅಂಚ ಮಲ್ಪೋಡು ಒಕ್ಕ ಪೂರಕ್ಕೆ ಒಂಜಿ ಎನ್ನ ಮಿತ್ತು ಒಂಜಿ ಸಿಂಪತಿ ಅತ್ತ ಒಂದು ಇಂಚ ಒಂಜಿ ಎಡ್ಡೆ ಫೀಲ್ ಇದ್ದ ರಜನಿಕಾಂತ್ ಉಲ್ಲೇರು ಅರ್ನೊಟ್ಟಿಗೆ ಆ್ಯಕ್ಟ್ ಮಲ್ತಿದ್ದೆ 1978 ಮಲ್ತೆ ಇದ್ರ ಬಗ್ಗೆ ಶಿವಾಜಿನ ಮಲ್ತದೆ ಬಟ್ ಇದ್ರ ಬಗ್ಗೆ ಅವ್ರನ್ನ ಪೊಸಿಷನ್ ಭಾರಿ ರೇಸಿಂಗ್ ಎತ್ ರೇಸಿಂಗ್ ಆಡ್ಲ ಯಾನ್ ತಿಕ್ಕನಾಗ ಎಂಡೆ ಪಾತೆರ್ನು ಬೊಕ್ಕ ಫೋನ್ ಪಾತೆರ್ನು ಹೆಂಗೆ ಒಂಜಿ ಗಾಡ್ ಬ್ರದರ್ ಲೆಕ್ಕ ಒಂಜಿ ಬನ್ನೋನು ದಯಪನ್ನ ದಾದಾಣ್ಣ ಒಂಜಿ ಮನಸ್ಸಿಗೆ ಕಷ್ಟ ಉಂಡಾಗ ಅದೆಲ್ಲ ಬಂದಾಗ ನರೇಗೆ ಫೋನ್ ಮಲ್ತಿಕೇನು ಅರ್ನ ಲೈಫ್ ಹುಡು ಸುಮಾರು ಅಪ್ಪಣ್ಣ ಗೊತ್ತು ನಿಕ್ಲಿ ಕಂಡಕ್ಟರ್ ಆದ ಐಟ್ರ ಬೊಕ್ಕ ಪೂರ ಸುಮಾರು ಕಷ್ಟ ಬೈದ ನಿಜ ಕರೆಕ್ಟ್ ಅಡ್ವೈಸ್ ಫಲ ಕೊರ್ಬೇಕು ಆಪ್ಷನ್ ಕೊರ್ಬೇಕು ಒಂದು ಇದನ್ನ ಒಂದು ರೆಡ್ ಹೋಗಿ ಡಿಸೈಡ್ ಮಾಡ್ಕೊಂಡು ಅಂತ ಅಂಚೆ ಹೆಂಗೆ ಒಂಜಿ ಒಂಜಿ ಗಾಡ್ ಬ್ರದರ್ ಲೆಕ್ಕ ಸಿನಿಮಾದಾಕ್ಲೆಲ್ಲ ಕಷ್ಟ ಅರ್ಧ ಮಲ್ಪುನ ಜನ ಯಾರು ಮುರಾರೆಲ್ಲ ಫೋನ್ ಮಲ್ತದೆ ಇಂಚ ಒಂದು ಊರ್ಡು ಹಾಕೊಂಡು ಭಾರಿ ಒಂದು ಹೆಮ್ಮೆ ಒಂದು ಬಂದಾಗ ಯಾನು ಅಮೆರಿಕನ್ ಹೆಂಗೆ ಆತಂಡು ರಷ್ಯಾಡ್ ಆತನು ಓಲೋಲ್ ಆತನ ಸನ್ಮಾನ ಫಸ್ಟ್ ಟೈಮ್ ಏನೋ ಊರ್ಡು ಹಾಕೊಂಡು ಟೌನ್ ಹಾಲ್ ಪಂಪಿನ ಒಂದು ಜಾಕೆಟ್ ಹಿಂಗೆ ಹಾಕೊಂಡು ಅಂಚೆ ನೀರು ಮಾತಾಡೋದು ಮಾಡ್ತಾರೆ ಪಂಡಿನ ಒಂದು ಅರ್ಧ ಗಂಟೆದ ಉಲ್ಲೆ ಆರು ಮೂಲೆ ಉಲ್ಲೆ ಮ್ಯಾಂಗ್ಳೂರ್ ಶೂಟಿಂಗ್ ಬತ್ತಿತ್ತೇವ್ರು ಇದು ತುಳಿಯರು ಕಾಂಡ್ಯಾರು ಆ್ಯಕ್ಚುಲಿ ಲಕ್ಕದು ಮೋಂದೇಕದು ಆರು ಶುರುದ ಮೆಸೇಜ್ ಹೆಂಗೆ ಪೂರ ಆ್ಯಕ್ಚುಲಿ ಸುಮಾರು ಒಂದು ಮೆಸೇಜ್ ಅವೇ ನಮ್ಮ ಎಡಿಟ್ ಮಲ್ತದ ಎನ್ನ ಬಗ್ಗೆ ಸುಮಾರು ಪಾತೇರ್ಯಾರ ಇದು ಅವೇನು ಎಡಿಟ್ ಮಲ್ತೀನಿ ಅಂಚಿನ ಒಂಜಿ ನರಮಾಣಿ ಆ ಪೂರಕ್ಲೆಲ್ಲ ಕೊಡ್ಪೂಜಾರಿ ಮೆಸೇಜ್ ಆರು ಕೊರಿಬಕ್ಕ ತೆಲುಗು ಫೀಲ್ಡ್ ನಾನು ಡೆಫಿನೆಟ್ಲಿ ಡೆಪ್ಪೋಡು ಬಂದು ಚಿರಂಜೀವಿ ಅರೇಗೆ ಫೋನ್ ಮಾಡ್ತದೆ
ಇಂಚ ಬಂದ್ಕೊಂಡು ಅರ್ಧ ಗಂಟೆದಲ್ಲೇ ಫೋನ್ ಮಾಡ್ತಿದ್ದೆ ನಾನು ಮಧ್ಯಾಹ್ನ ಮುಟ್ಟ ಹಿಂಗೆ ಶೂಟಿಂಗ್ ಉಂಟು ಸುಮ್ಮನೆ ನಾನು ಮಧ್ಯಾಹ್ನದಲ್ಲೇ ಕೊಡಪೆ ಬಂದ್ಕೊಂಡಿದ್ದೆ ಅವನ್ನೆಂತ ಯಾರು ಅರೆ ಮರ್ತು ಹೋಗ್ಕೊಂಡು ಬಟ್ ಆತ ಪೊರ್ಲುದ ಒಂಜಿ ಸ್ಪೀಚ್ ಎನ್ನ ಬಗ್ಗೆ ನನ್ನ ಸಾಧನದ ಬಗ್ಗೆ ಬರೋಬ್ಬರಿ ಒಬ್ಬರು ಬಾರಿ ಸಿನಿಮಾದಾಗಲೇ ಗೊತ್ತುಂಟು ಆಯ್ತಾ ಏತ ಒಂದು ಅದೃಷ್ಟ ಅಂಚನಕ್ಕಳು ಎಂಗ್ಲನ ಬಗ್ಗೆ ಅಪ್ಪ ಪೂರಕ್ಲೆಲ್ಲ ಬಾತ್ಯ ಎಂಜಿನ ಎಂಗ್ಲನ ಬಾತ್ಯನ ಬಂದಾಗ ಭಾರಿ ಒಂದು ಅದೃಷ್ಟ ಅಂಚ ಹೆಂಗೆ ಸುಮಾರು ಎನ್ನ ಲೈಫ್ಡು ಇನಿಯಾನು ಈತ ಮಲ್ಲ ಒಂದು ಪುದಾರ್ ಬೈದನ್ ಬಂದಾಗ ಎನ್ನ ಪ್ರೊಡ್ಯೂಸರ್ಸ್ ಎನ್ನ ಡೈರೆಕ್ಟರ್ಸ್ ಎನ್ನ ಟೆಕ್ನಿಷಿಯನ್ಸ್ ಐಟು ಹಿಂದೂಲು ಉಳ್ಳೇರು ಮುಸ್ಲಿಮ್ಸ್ ಉಳ್ಳೇರು ಕ್ರಿಶ್ಚಿಯನ್ಸ್ ಉಳ್ಳೇರು ಸಿಖ್ ಉಳ್ಳೇರು ಪಾರ್ಸಿ ಉಳ್ಳೇರು ಬುದ್ಧಿಸ್ಟ್ ಉಳ್ಳೇರು ಪೂರಕ್ಲೇನ ಆಶೀರ್ವಾದ ಸುಮನ್ ಎಡ್ಡೆ ತೋಜೋಡು ಸುಮ್ಮನೆ ಎಡ್ಡೆ ಫೈಟಿಂಗ್ ಸೀಕ್ವೆನ್ಸ್ ಎಡ್ಡೆ ಫೈಟ್ ಕಂಪೋಸ್ ಮಾಡ್ಕೊಡು ಸುಮ್ಮನೆ ಎಡ್ಡೆ ಡಾನ್ಸ್ ಮೂಮೆಂಟ್ ಕೊಡು ಅಂಚು ಪೂರ ಮಲ್ತದ ತಯಾರು ಮಲ್ತದ ಕಾಸ್ಟ್ಯೂಮರ್ಸ್ ಪೂರ ಹಿಂಗೆ ಎಡ್ಡೆ ಕಾಸ್ಟ್ಯೂಮ್ ಮಲ್ತದೆ ಪೂರ ಮಲ್ತದೆ ಅಕ್ಲಿ ಪೂರಕ್ಲೆ ನನ್ನ ಪಾದಕ್ಕೆ ನಮಸ್ಕಾರ ಈ ಜನ ಅಕ್ಲಿ ಜನ ಇನಿ ಯಾನ್ ಈ ಪೊಸಿಷನ್ ಯಾನ್ ಇಜ್ಜ ಸುಮಾರು ಅವಾರ್ಡ್ಸ್ ಪೂರ ಬೈದನು ಸ್ಟೇಟ್ ಅವಾರ್ಡ್ ಬೈದನು ಸುಮಾರು ಬೈದನು ಬಟ್ ಒಂದು ಪೂರ ಒಂದು ಸೈಡ್ ಇತ್ತಲ್ಲ ಒಂಜಿ ಕುಡಂಜಿ ಟ್ರ್ಯಾಕ್ ಹೆಂಗೆ ಬೈದನು ಇಂಚ ಬಂದಾಗ ದೇವೇರ್ನ ಪಾತ್ರ ಅನ್ನಮಯ್ಯ ಪನ್ಪಿನ ಪಿಕ್ಚರ್ ತುಯಾರ್ ಕ್ಲಿಪ್ಪಿಂಗ್ ತುಯಾರ್ ಆಯಿತು ತಿರುಪತಿ ವೆಂಕಟೇಶ್ವರ ಸ್ವಾಮಿನ ಕ್ಯಾರೆಕ್ಟರ್ ತೆಲುಗು ಫೀಲ್ಡ್ ಅಪ್ಪಾಗ ಎನ್ ಟಿ ರಾಮಾರಾವ್ ಆರು ಮಲ್ತೊಂದಿರ್ತಾರೆ ಆರೇ ಫೇಮಸ್ ಪೂರೈ ಅವು ವೆಂಕಟರಮಣ ಅವಡು ಶ್ರೀಕೃಷ್ಣ ಬೋಲ್ ಆರೇ ಮಲ್ಕೊಂಡು ಅರೆಗೆ ಆ ಟ್ಯಾಲೆಂಟ್ ಇತ್ತು ನೈಟ್ರ ಬಗ್ಗೆ ಏರಿಗಿಲ್ಲ ಬೈಜು ಸೊ ಹೆಂಗೆ ಅವಕಾಶ ಬಂದಾಗ ಯಾನ್ ಸುರುಟಿ ಹಂಗೆ ಬೊಡ್ಸಿ ಬಂದಾಗ ಆತ ವಲ್ಲ ಒಂಜಿ ಹೀರೋ ಲೆಜೆಂಡ್ ಆರು ಮಂತ್ದೇ ಬೊಕ ಯಾನ್ ವಾಮೂಲೆಗೆ ವಾಪುಂಡು ಬೊಡ್ಸಿ ಬಂದೆ ఒక ಡೈರೆಕ್ಟರ್ ಬಾರಿ ಮಲ್ಲ ಡೈರೆಕ್ಟರ್ ರಾಘವೇಂದ್ರ ರಾವ್ ಬಂದು ಆರು ಬತ್ತದು ಇಲ್ಲ ಬತ್ತದು ನನ್ನ ಫ್ಯಾಮಿಲಿ ತಪ್ಪಿಟ್ಟು ಬರೋ ಪಾತೇದು ಅವು ಎಡ್ಡೆ ಬರ್ಪುಂಡು ಪಿಕ್ಚರ್ ಬೇರೆ ಮಲ್ಪೋಡು ಬಣ್ಣ ಒಂದೇ ಬೇರೆ ಹತ್ತದು ಬೇರೆ ಎಲ್ಲ ಮಲ್ಪುರ ಆಪುಜಿ ಬಂದು ಅಂಚೆ ಬರಕೊಂಡೆ ಬೊಕ ಇಲ್ಲಾಡು ಕೂತು ಹೆಂಗೆ ಡಿಸೈಡ್ ಮಾಡ್ತದೆ ಬೊಕ ಹಿಂಗೆ ರಾತ್ರಿ ಒಂಜಿ ಕನ್ನಡ ಬತ್ತೀನಿ ಹಿಂಗೆ ತಿರುಪತಿದ ಒಂಜಿ ಬಂಗಾರದ ಒಂಜಿ ಗೋಪುರ ಉಂಟು ಅವು ಬೊಕ ಸುಪ್ರಭಾತ ಗಂಟೆದ ಸೌಂಡ್ ಒಬ್ಬರ ಬತ್ತನು ಕಾಂಡ ಒಂಜಿ 3 ಗಂಟೆ ಬತ್ತನು ಲಕ್ಕಂಡು ಅಪ್ಪ ಹೆಂಗ್ಲೇನ ಬೇರೆ ಇರ್ತಾರೆ ಪೂಜಾರಿ ಇರ್ತಾರೆ ಅಣ್ಣ ಹಿಂಗೆ ಇಂಚೆ ಬತ್ತನು ದಾದ ಇದು ಮೀನಿಂಗ್ ಇಂಚು ನಾವು ಒಂದು ಪಾಸಿಟಿವ್ ಫೀಲಿಂಗ್ ಇವರು ಆ್ಯಕ್ಸೆಪ್ಟ್ ಮಲ್ಪ್ಲೆ ಒಂದು ಅಂಚ ಆ ಪಿಕ್ಚರ್ ಯಾನು ಆ್ಯಕ್ಸೆಪ್ಟ್ ಮಲ್ತೀನಿ ಆ ಪಿಕ್ಚರ್ ಕೊಡೋದು ಯಾನು ಎನ್ಮ ತಿಂಗೋಲು ನೀರ್ಮಾಸ ಬೋರ ನಂದೆ ನೆಲಟ್ಟು ಜೊತೊಂದು ಫ್ಯಾಮಿಲಿ ಲೈಫ್ ದೂರ ಆಯಿತು ಎನ್ಮ ತಿಂಗಳು ಪೂರಕ್ಲೆ ಗೊತ್ತು ತೆಲುಗುದಾಗಲೇ ಪೂರಕ್ಲೆ ಗೊತ್ತು ಕಾರ್ಗೆ ಮುಟ್ಟುಬಾಡ ಅಂದೆ ಚೌಲ್ ನೀಡು ನೀದು ಅಂಚೆ ಇತ್ತು ಭಾರಿ ಯಾನೈಕು ಒಂಜಿ ಎನ್ನ ಸೈಡ್ ಒಂಜಿ ಏನು ಕಷ್ಟ ಬೈದೆ ಆ ಕಷ್ಟ ಬೈದಿನೇಕು ಆ ಪಿಕ್ಚರ್ ಸೂಪರ್ ಡೂಪರ್ ಹಿಟ್ ఒక ತುಯ್ಯ ರಾಷ್ಟ್ರಪತಿ ಶಂಕರ್ ದಯಾಳ್ ಶರ್ಮಾ ಆ ಪಿಕ್ಚರ್ ತೋಡು ಬಂದ ಮೇಲೆ ಲೆಪ್ಪ ಪ್ರಿಂಟ್ ದೆತ್ತು ಲೆಪ್ಪ ಅದು ఒక ಎನಾನ ಲೆಪ್ಪ ಅದು ಅರ್ನೋಟಿ ಕೂಲ್ದು ಪಿಕ್ಚರ್ ಚೀಫ್ ಆಫ್ ಆರ್ಮಿ ನೇವಿ ಏರ್ಫೋರ್ಸ್ ಅರ್ನೋಟಿಗೆ ಪಿಕ್ಚರ್ ఒక ಅರ್ನೋಟಿಗೆ ಒನಸ್ ಮಲ್ತದ್ದು ನಾನು ಬೈದೆ ಸೊ ಅವು ಅವಾರ್ಡ್ ಬಂದವೇನು ಕಂಪೇರ್ ಮಾಡ್ತಾರೆ ನಾವು ಪದ್ಮಶ್ರೀ ಪದ್ಮಭೂಷಣ ಪದ್ಮವಿಭೂಷಣ ಒಂದು ಗೊತ್ತಿಲ್ಲ ಇಟ್ ಹಸ್ ಕ್ರಾಸ್ಡ್ ಆಲ್ ದ ಅವಾರ್ಡ್ಸ್ ಪೂರವೆಲ್ಲ ಕ್ರಾಸ್ ಮಾಡ್ಕೊಂಡು ಏರಿಲ್ಲ ಪ್ರೆಸಿಡೆಂಟ್ ಆಫ್ ಇಂಡಿಯನ್ ಒಟ್ಟಿಗೆ ಕುಲ್ದು ಅರ್ನ ಇಲ್ಲಾಡು ಕುಲ್ದು ಸಿನಿಮಾ ತೂದು ಮನಸ್ಸು ಮಲ್ಪಿನ ಭಾಗಿ ಏರಿಗ್ಲಿಂಚ ಅಂಚ ದೇವರ ಇಂಕು ಅಂಚಿನ ಬರೋ ಸುಮಾರು ಇಂಕು ಭಾಗಿ ಬರ್ತೇವೆ ಏನಿಲ್ಲ ಆಂಧ್ರಾಡು ಒವಾಂಡ್ಲ ದೇವರ ಪಾತ್ರ ಬಂದಾಗ ಸುರುಡು ಬರ್ಪಿನಿ ಇಂಕೆ ಕಾಲ್ ಇಂಚಿಂಚ ಉಂಡು ಮಲ್ಪೋರ ಬಂದು ನಾನು ಆಲೋಚನೆ ಮಲ್ತಿನ ಕ್ಯಾರೆಕ್ಟರ್ ಕೂಡ ಮಲ್ಪರ ಇಂಕು ಆತು ಇಂಟ್ರೆಸ್ಟ್ ಇದ್ದಿ ಒವಾಂಡ್ಲ ನಮ್ಮ ದೇವರ ಸುಮಾರು ಜನಗಳು ದೇವಸ್ಥಾನಕ್ಕೆ ಹೋಗ್ಬೇಕು ದೇವಸ್ಥಾನದ ಚರಿತ್ರ ಜನಕ್ಕೆ ಗೊತ್ತಾವ ದೇವರ ಇಂಚಿನ ಐತ ಮಹತ್ಯ ಇಂಚಿನ ದಾದ ಕಥೆ ಅಂಚಿನ ಇತ್ತಿನ ಮಲ್ಪೆ ಅನ್ನು ಮಲ್ತಿನ ಕತೆ ಗೊತ್ತಿದ್ದಿನ ಕತೆ ಮಲ್ತಿದ್ದಲ್ಲ ಪ್ರಯೋಜನ ಬಂದ ಸುಮಾರು ಕ್ಯಾರೆಕ್ಟರ್ಸ್ ಇತ್ತು ಬಿಡುತ್ತೆ ದಯಪನಾಗ ಐಕೆ ಭಾರಿ ಕಷ್ಟ ಬರೋಡು ಭಾರಿ ನಿಷ್ಠ ಒಪ್ಪೋಡು ಐಟ್ರ ಬಗ್ಗೆ ಶ್ರೀರಾಮನ ಮಲ್ತಿದ್ದ ಐಟ್ರ ಬಗ್ಗೆ ಸತ್ಯನಾರಾಯಣ ಸ್ವಾಮಿ ಬಂದು ನಮ್ಮ ಪೂರ ಸತ್ಯನಾರಾಯಣ ವ್ರತ ಮಲ್ಪ ಅವು ಸತ್ಯನಾರಾಯಣ ವ್ರತ ಜಾಯಿಗೆ ಮಲ್ಪೋಡು ಎಂಚ ಮಲ್ಪೋಡು ಏರ್ ಮಲ್ಪೋಡು ಐತ ಪೂರ ಕತೆ ಏಳು ಕತೆ ಉಂಟು ಆ ಕತೆ ಎಂಚು ಐತ ಪೂರ ಒಂಜಿ ಪಿಕ್ಚರ್ಲ ಮಲ್ತಿದ್ದೆ ಸೊ ನಾನು ಯಾನು ಮಲ್ಪುನ ರೋಲ್ಸ್ ಏನು ಬಂಡೆ ನಾನು ಆಲ್ರೆಡಿ ಮಲ್ತಿನ ರೋಲ್ಸ್ ಬರ್ಸಿ ಬೇತೆ ಹಿಂಗೆ ರೋಲ್ಸ್ ಬರೋಡು ಅಪ್ಪ ಏನು ಮಲ್ಪೆ ಅಂತ ಕಾಣ್ತೆ ಸೊ ಅಂಚೆ ದೇವರನ ಟ್ರ್ಯಾಕ್ ಒಂದು ಸೈಡ್ ಅವು ಹೋಗ್ತುಂಡು ರನ್ನಿಂಗ್ ಉಂಟು ಈಗ ಬಾಕಿದ ಲ್ಯಾಂಗ್ವೇಜ್ ಪೂರ ದೇವರ ದಯಟ್ ಇಡ್ತಲ್ಲ ಯಾರು 4th ಜನರೇಷನ್ ಎಲ್ಲ ತೊಗೊಂದಿಲ್ಲ ಆ ಓಲ್ಡ್ ಜನರೇಷನ್ ಅಕ್ಲೆಡ ಆ್ಯಕ್ಟ್ ಮಾಡ್ತಾರೆ ಅಕ್ಲೆನ ಜೋಕ್ಲು ಬಕ ಅಕ್ಲೆನ ಜೋಕ್ಲು ನೊಟ್ಟಿಗೆಲ್ಲ ಆ್ಯಕ್ಟ್ ಮಾಡ್ತಿದ್ದೆ ನೆಕ್ಸ್ಟ್ 4th ಜನರೇಷನ್ ನೊಟ್ಟಿಗೆಲ್ಲ ಆ್ಯಕ್ಟ್ ಮಾಡ್ತಂದಿಲ್ಲ ಒಬ್ಬರು ದೇವರನ್ನ ಒಂದು ಇದಾದೊಂದು ಬೆರೇಕಲ್ ಪನ್ಪಿನಿ ದಯಪನ್ನ ಎಂಕ್ ನಮ್ಮ ತುಳುನಾಡದ ಮಿತ್ತಿ ಭಾರಿ ಎಂಕ್ ಒಂಜಿ ಮೋಕೆ ಪ್ರೇಮ ಒಂಜಿ ಭಕ್ತಿ ಉಂಟು ಎನ್ನ ಫೀಲಿಂಗ್ ಎಂಚ ಬಂದಾಗ ನಮ್ಮ ತುಳುನಾಡದ ಇತ್ತಿನ ಪೂರ ಭಾರಿ ಅದೃಷ್ಟ ಉಂಟು ಬಂದಾಗ ಆ ಶಕ್ತಿ ನಮ್ಗೆ ಗೊತ್ತಿದ್ದು ಸುಮಾರು ಜನಗಳಿಗೆ ಗೊತ್ತಿದೆ ಸುಮಾರು ಜನಗಳು ಏನು ಬೇಕು ದಾದ ಬಂದು ಬಟ್ ಆ್ಯಕ್ಚುಲಿ ತುಳುನಾಡದ ನಮ್ಮ ನಾಗದ ಶಕ್ತಿ ಅವಳು ನಮ್ಮ ಭೂತ ದೈವದ ಶಕ್ತಿ ಅವಳು ಅಮುರಾಣಿತ ಕಾಂತಾರ ಪಿಕ್ಚರ್ ಬತ್ತಿ ಹೋಗ ಸುಮಾರು ಜನಗಳಿಗೆ ಗೊತ್ತಾದ್ರು
ಓ ಇಂಚು ಉಂಡು ದೈವ ಶಕ್ತಿ ಉಂಡು ಯಾರು ಇಲ್ಲಿ ಹಿಡಿದು ಐಗೆ ಬರೋದಿತ್ತೆ ಐತೆ ಕೋಲಾಗ ಬರೋದಿತ್ತೆ ಪೂರ್ವಕ್ಕೆ ಯಜಮಾನಿಡು ನನ್ನ ಕಸಿನ್ ಪ್ರಬೋದ್ ಎಪ್ಪಲ ಎಪ್ಪಬೇಕು ಕಡೆ ಬೋಪ್ಯಾರು ಅವ್ಳು ಬೋದ ಕೋಲ ಎಪ್ಪಲ ತೂಪ್ಯಾರು ನಾಗ ಪೂಜೆಗೆ ಬರೋದು ಹೆಂಗೈತ ಶಕ್ತಿ ಗೊತ್ತುಂಟು ಐತ ಪವರ್ ಹೆಂಗೆ ಗೊತ್ತುಂಟು ಮನಸ್ಸುಡು ಐತ ನಮ್ಮೊಂದು ಎಟ್ಟೆ ಕೆಲಸ ಮಲ್ಪನಾಗ ಮನಸ್ಸುಡು ಆ ದೈವದ ವಿಷಯ ನಮ್ಮ ಎನ್ನದ ಭೂತದ ವಿಷಯ ಎನ್ನದ ನಮ್ಮ ಮಲ್ತಂಡ ಅವು ಸಕ್ಸಸ್ ಆಗ ನಮ್ಮ ಮನಸ್ಸು ಎಡ್ಡೆ ಖಂಡಿತ ಹಾಕೋದು ಅವು ಏನು ಗ್ಯಾರಂಟಿ ಬಂದರೆ ಖಂಡಿತ ಹಾಕೋದು ಅಂಚನೇಡಿ ಹೆಂಗೆ ಎಲ್ಲ ನಂಬಿಕೆ ಇದ್ದರೆ ಬಂದಾಗ ಅಪ್ಪಮ್ಮನ ಆಶೀರ್ವಾದ ಅಪ್ಪಮ್ಮನ ಕಣ್ಣೀರು ಅಪ್ಪನ ನಮ್ಗೆ ಉತ್ತರ ಬರಲಿ ಅವ್ಳು ಸಂತೋಷ ಆಗುತ್ತೆ ಯಾಕಂದಾಗ ಅವ್ಳು ಏತ್ ಕಷ್ಟೋಡು ನಮ್ಮನ್ನು ಮಲ್ತಿದ್ದೇವೆ ಏತ್ ಅಕ್ಕಳು ಪೂರ ಕೆಲಸ ಮಾಡ್ತೀವಿ ನಮ್ಗೆ ಗೊತ್ತಿಲ್ಲ ಇವಾಗ ಅಕ್ಕಳು ಜೋಡು ಉಪ್ಪಣೆ ಅಕ್ಲೇನು ನಮ್ಮ ಸೇವೆ ಮಾಡ್ಬೋದು ಒಯ್ ಬರ್ತಲ್ಲ ಅಕ್ಲೇನ ವ್ಯಾಪಾರ ಒಂದು ಆಶೀರ್ವಾದ ನಮ್ಗೆ ಉಪ್ಪುಂಟು ಅವು ಆತ್ಮ ನೀಕುಲು ನಂಬರಲ್ಲ ಇಜ್ಜಲ್ಲ ಯಾನ್ ನಮ್ಗೆ ಏನಿಲ್ಲ ಯಾಕಂದ್ರೆ ಈತ್ ಬರೋ ಸಾಧನೆ ಮಾಡ್ಕೊಂಡು ನಂಗೆ ಏರ್ಲ ಸಪೋರ್ಟ್ ಇದ್ದೀನಿ ನಾನು ಸುರುತ ಪಿಕ್ಚರ್ ನಾನು ತಮಿಳ್ದು ಮಲ್ಪನಾಗ ಹೆಂಗೆ ದಾಲ ಗೊತ್ತಿತ್ತು ಬಟ್ ಫಸ್ಟ್ ಟೇಕ್ ಎನ್ನ ಓಕೆ ಟ್ಯಾಮಿಲ್ಡ್ ರೆಡ್ ಪೇಜ್ ಡೈಲಾಗ್ ಇತ್ತು ಓಕೆ ರಜನಿಕಾಂತಲ ಬಂಡೇರು ಅವ್ರು ನೆಟ್ ಬೈಜಿ ಇಲ್ಲ ಶಿವಾಜಿ ಪಿಕ್ಚರ್ಡ್ ಒಂಜರ ಪೇಜ್ ಡೈಲಾಗ್ ಕೊಡ್ತಾರೆ ಹೆಂಗೆ ಫಸ್ಟ್ ಟೇಕ್ ಒಂಜಿ ಟೇಕ್ ಓಕೆ ಒಬ್ಬರ ದೇವರನ್ನೊಬ್ಬರ ಶಕ್ತಿ ನನ್ನ ಇಂಕ್ಲನ ಫೀಲ್ಡ್ ಎಂಚ ಬಂದಾಗ ಫಸ್ಟ್ ಇಂಪ್ರೆಷನ್ ಇಸ್ ದ ಬೆಸ್ಟ್ ಇಂಪ್ರೆಷನ್ ಫಸ್ಟ್ ಮಲ್ಪರ ಆಯ್ತಂಡ ಸೆಕೆಂಡ್ ಥರ್ಡ್ ಮಲ್ಪೋಲಿ ಬಟ್ ಫಸ್ಟ್ ಇಂಪ್ರೆಷನ್ ಮಲ್ತಿದ್ದ ಆಯ್ತಾ ಮೈನಸ್ ಏಪನ ಮೈನಸ್ ಅಂತ ದೇವರು ಈತನೇಟ ఇంకా మైనస్ కొడుతుజేరు ఆ వా భాషలో ఆవిడకి కొడుతుజేరు ఎన్న కుడ్లದ ఎన్న మంగళూరుದ ಮಣ್ಣದ ಶಕ್ತಿ ಗಾಳಿದ ಶಕ್ತಿ ನೀರಿದ ಶಕ್ತಿ ಒಂದು ಗೊತ್ತುಂಡು ಅಂತ ಆ ದೇವರ ಆಶೀರ್ವಾದ ಊರಕ್ಲಿಗಳ ಪೂರ ಬಿತ್ತು ಬರೋಣಿಕೆ ವೇದಿಕೆ ಸುಮಾರು ಜನಗಳು ಇತ್ತು ಪೂರಕ್ಲಿಗಳ ದೇವರ ನಮ್ಮ ಪೂರ ಲೈಫ್ ಎಂಜಾಯ್ ಒಂದು ಸಿಮ್ ಕಾರ್ಡ್ದಲ್ಲ ಪೂರ ಪ್ರೋಗ್ರಾಮ್ ಆಗ್ತದೆ ಇದಾಂಡು ಎಲ್ಲಿ ಒಪ್ಪನಾಡು ಪೂರ ಮಕ್ಕಳಿಗೆ ಪೋಸ್ಟಿಂಗ್ ಇರುತ್ತೆ ಭರತ್ ಶೆಟ್ಟಿ ಉಳ್ಳೆ ಯಾರು MLA ಆದ್ರೆ ಪೂರಕ್ಲೆ ಗಂಚಮನಾಗ ಅವ್ರು ಆಲ್ರೆಡಿ ಬರೋದು ಆಂಡು ದೇವರು ನಿಕುಲು ಈ ಕೆಲಸ ಮಾಡ್ಕೊಡು ನಿಕುಲು ಈ ದಿನೇಟ ಒಪ್ಕೊಡು ನಿಕುಲು ಈ ಕುರ್ಸಿಡು ಕುಲ್ಲೋಡು ಬಂದು ಪೂರ ಬರೆಯೋದು ಅಂಚೆ ಎಲ್ಲ ಕಥೆ ಬರೆಯೋದು ಆಂಡು ಆಲ್ರೆಡಿ ಅವೇನು ಏರ್ಲದಲ್ಲಿ ಮಲ್ಪರ ಆಪ್ತದೆ ಟ್ರೈ ಮಾಡ್ತೇವೆ ಸುಮಾರು ಮಲ್ಪರು ಟ್ರೈ ಮಾಡ್ತೇವೆ ಅಂಚೆ ಈಚೆ ಬಂದು ಮಾಡ್ತೇವೆ ಅವು ಒಂದು ಟೆಂಪ್ರರಿ ಆಂಡು ಐಟ್ರ ಬಗ್ಗೆ ಕೂಡ ಆಯ್ತು ಡಬಲ್ ಯಾರು ಮಿತ್ತು ಬರ್ತದೆ ಅವ್ರು ಏತು ತಿರ್ತು ಪಾಡಿಯವ್ರು ಆಯ್ತು ಡಬಲ್ ತ್ರಿಬಲ್ ಮಿತ್ತು ಬರ್ತಾರೆ ದಾಲ್ ಮಲ್ಪರ ಐದು ಹಾಕಿ ಜನಕ್ಲೇಗಿತ್ತ ಏತಿ ಅಂತ ಬಂದಾಗ ಹಿಂಗೆ ಎತ್ತು ಆಶ್ಚರ್ಯ ಬಂದಾಗ ಆ ದೇವರನ್ನ ಪಿಕ್ಚರ್ ಮಲ್ತಿಬೇಕು ಇನಿ ನೀವು ಲೇರಣ್ಣ ಬಲೆ ನಿಖಲು ಆಂಧ್ರ ಬಲೆ ತೆಲಂಗಾಣ ಬಲೆ ಎನ್ನೊಟ್ಟಿಗೆ ಬಲೆ ಒಡೆಯಣ್ಣ போய் ನಿಖಲು ಬಂದ ಜಾಕೆಗೆ ಹೋಗ್ಬೇಕು 100 ಜನ ಬತ್ತಂಡ ಒಂದು 50 ಜನ ಬತ್ತನ ಕಾರಣ ಬರ್ತದೆ ಮಿನಿಮಮ್ ಅವು ದೇವರನ್ನ ಆಶೀರ್ವಾದ ಈಗ ಏಪಲ್ ಹಾಕಿ ಯಾರು ದೇವರು ಏಪಲ್ ನಾಟ ದೇವರ ಒಂದು ಇಂಚಿನ ಒಂದು ಬರ್ತಾರೆ ಇಂಕು ಒಂದು ಆತು ಒಂದು எனக்கு ನಂಬಿಕೆ ಹೆಂಗುಂಡು ಆ ನಂಬಿಕೆಡು ನಾನು ಹೋಗುದಿಲ್ಲ ಇವಾಗ ಲೈಫ್ ಸುಮಾರು ಪ್ರಾಬ್ಲಮ್ಸ್ ಬರ್ಕೊಂಡು ಲೈಫ್ ಈಸ್ ಆಲ್ವೇಸ್ ವೆರಿ ಕಾಂಪ್ಲಿಕೇಟೆಡ್ ಜರ್ನಿ ಅವು ಅಪ್ಪಗಪ್ಪ ಅವ್ರು ಪೂರ ಸ್ಟಾಪ್ಸ್ ಉಟ್ಕೊಂಡು ಪೂರ ಹಾಕ್ಕೊಂಡು ಸೊ ಹೋದೆ ಅವ್ರ ಬಕ್ಕ ಏಪಲ್ಲ ಬಂತದ್ದು ಡಿಫೀಟ್ ಈಸ್ ನಾಟ್ ವೆನ್ ಯು ಫಾಲ್ ಡೌನ್ ಇಟ್ ಇಸ್ ವೆನ್ ಯು ರಿಫ್ಯೂಸ್ ಟು ಗೆಟ್ ಅಪ್ ಬರ್ಕೊಂಡು ತಿರ್ತು ಪೂರ್ವ ಲಕ್ಕೋಡು ಬಿರ ಲಕ್ಕದು ಕೂಡ ನಮ್ಮ ನಡೆ ಮಲ್ಕೋಡು ಫೈಟ್ ಮಲ್ಕೋಡು ಅಂಚನೆ ಸ್ಮೂತ್ ಜರ್ನಿ ಉಪ್ಪುಜಿ ಒಂದು ಕಪ್ಪಾಡು ಬೈಲಕ್ಕ ಮಿತ್ತಿ ತಿರ್ತು ಬಂದು ಹೋಗ್ಕೊ ಬಟ್ ನಮ್ಮ ಟಾರ್ಗೆಟ್ ನಮ್ಮ ಫೋಕಸ್ ಒಂದು ಉಪ್ಪೋಡು ಮಲ್ಪೋಡ್ಕೊಂಡು ಹಾರ್ಡ್ ವರ್ಕ್ ಆ್ಯಂಡ್ ಪ್ರೇಯರ್ಸ್ ಈಕ್ವಲ್ ಟು ಸಕ್ಸಸ್ ಎನ್ನ ಒಪಿನಿಯನ್ ದೇವರನ್ನ ಶಕ್ತಿ ಉಪ್ಪೋಡು ಹಾರ್ಡ್ ವರ್ಕ್ ಮಾಡ್ಕೊಂಡು ಖಂಡಿತ ಬರ್ತಾನೆ ಅವಾ ಪ್ರಾಯೋಡು ಬರೋಡು ಏಪ ಬರೋಡು ಒಬ್ಬರು ದೇವರಿಗೆ ಗೊತ್ತುಂಟು ನಮ್ಮ ಮಲ್ಪನ ಕೆಲಸ ನಮ್ಮ ಮಲ್ತೊಂದು ಬೋಡು ಅಂಚಲ ಹೆಂಗೆ ನಮ್ಮ ತುಳುನಾಡು ದಿವಸ ಬಂದಾಗ ತುಳು ಭಾಷೆ ಐಕ್ ಇಂಪಾರ್ಟೆನ್ಸ್ ಬರೋಡು ನಮ್ಮ ತುಳು ಕಲ್ಚರ್ಗೆ ಇಂಪಾರ್ಟೆನ್ಸ್ ಬರೋಡು ತುಳು ಟ್ರೆಡಿಷನ್ಗೆ ಬರೋಡು ತುಳು ಸಂಸ್ಕೃತಿಗೆ ಬರೋಡು ಐಕ್ ಮೂಲು ಭರತ್ ಶೆಟ್ಟಿ ಉಳ್ಳೇರು ಬಾಕಿದ MLA ನಮ್ಮ ಉಮಾನಾಥ್ ಕೋಟ್ಯಾನ್ ಅಕ್ಕೊಬ್ಬರ ಪೋಯರು ಇನ್ನು ಒಂದೇ ರಿಕ್ವೆಸ್ಟ್ ಅಂಚೆ ಬಂದಾಗ ಇಡೀ ಕರ್ನಾಟಕಡು ಸುಮಾರು ಪರ್ಬ ಹೆಬ್ಬೆ ಪುರ ಅವನು ನಮ್ಮ ಊರದ ಪೂಜೆ ಅವಡು ನಮ್ಮ ಊರದ ಪರ್ಬಗೆ ನಿಂತನ ಐಕ ರಜೆ ಇಚ್ಚಿ ಯಾನ್ ಕೇಳಿ ನಿಂಚೆ ಬಂದಾಗ ಮೈಸೂರು ಹಾಕಿನ ಹೆಬ್ಬೆಗೆ ನಮ್ಕಿದೆ ರಜಾ ಬೆಂಗಳೂರು ಹಾಕಿನ ಹೆಬ್ಬೆ ನಮ್ಕಿದೆ ರಜಾ ನಮ್ಮ ಊರು ಹಾಕಿನ ತುಳುನಾಡ್ದ ಹಾಕಿನ ಓವಾಂಡ ನಮ್ಮ ದೈವ ಕಾರ್ಯಕ್ರಮ ಅವಡು ಕೋಲ ಅವಡು ನಾಗದ ಪೂಜೆ ಅವಡು ಇದನ್ನು ಒಂದಿನ ಐಕ್ ರಜಾ ಕೊರಲಿ ನಮ್ಮ ಇಲ್ಲ ಸುಮಾರು ಜನ ಕೆಲಸ ಹೋಗಿನ ಹಾಕಲಿ ಹಾಕುದಿ ಪಾಪ ಅಕ್ಲೆ ಕೆಲಸ ಹೋಡು ಬಯ್ಯ ಬದ್ದು ಮಲ್ಪರ ಹಾಕ್ಲಿ ಸಾಧ್ಯ ಸುಮಾರು ದೂರ ಹೋಡು ಬರೋಡು ಐಕ್ ಅಕ್ಲೆ ಆ ಏ ಡೇಟ್ ಬರ್ಕೊಂಡು ಆ ಡೇಟ್ ಆ ಸೀಸನ್ಡು ಎಂಕ್ಲೆಗೆ ರಜಾ ಕೊಡಲಿ ಬಾಕಿದ ಆ ಟೈಮ್ ಎಂಕ್ಲೆ ಗೊರ್ಚಿ ಜನ ತುಳುನಾಡದ ನಮ್ಮ ಸಂಸ್ಕೃತಿ ಅವಳು ನಮ್ಮ ಕಲ್ಚರ್ ಅವಳು ಪೋಪು ನನಗೆ ಟೈಮ್ ಚೇಂಜ್ ಅವಂದ ಬರೋಣ ಅವು ನಮ್ಮನೆ ಅವೇನು ಉಂಟಾಡು ನಮ್ಮೇ ಒಂದು ಸ್ಟ್ಯಾಂಡ್ ಮಲ್ಕೊಡು ಯಾಕಂದಾಗ ಈತಿನೇಟ ಅವು ನಮ್ಮ ಉಂಟಾದನು ನಮ್ಮವೇನು ಉಂಟಾಡು ನಮ್ಮ ಈಗ ಟೈಮ್ ಬರೋಡು ಇತ್ತದ ಜೋಕ್ಲೆಗೂ ಆಯ್ತಾ ಬಗೆ ಪನ್ನೋಡು ಶಕ್ತಿ ಇಂಚಿನ ದಾದ ಬಂದು ಪನ್ನೋಡು ಅಕ್ಲೆಗಳ ಒಂದು ಫೋಕಸ್ ಬರೋಡು ಅಂಚನೆ ಕಂಪಲ್ಸರಿ ರಜಾ ಬೋರ್ಡು ಸೊ ಐ ಹಂಬ್ಲಿ ರಿಕ್ವೆಸ್ಟ್ ಭರತ್ಜಿ
to put it in front of the Chief Minister and ask him to give a holiday for our Tulunadu festivals. So once again, ಸುಮಾರು ಕೊಡ್ತಾ ಉಂಡು. ಸೊ ಇದು ಪೂರ ಸುಮಾರು ಜನಕ್ಕೂ ಬೈದೇರಿನ ರಿಲೇಷನ್ಸ್ ಪೂರ ಬೈದೇರಿ ರಿಲೇಷನ್ಸ್ ಪೂರ ತಿಕ್ಕರಂಜು ಎಡ್ಡೆ ಸಂದರ್ಭ ದಿಸ್ ಬಟ್ ಒಂದು ಭಾರಿ ಎಂಕೊಂಜಿ ಅನ್ಫರ್ಗೆಟಬಲ್ ಮೆಮರಿ ಬಣ್ಣಗಳ ಪೂರ ನಮ್ಮ ತುಲುತ ಟ್ರೆಡಿಷನ್ ಡೇ ಪೂರ ಪ್ರೊಸೆಷನ್ ಪೂರ ನಮ್ಮ ತುಲುತ ಟ್ರೆಡಿಷನ್ ಡೇ ಪೂರ ಪ್ಲ್ಯಾನ್ ಮಲ್ತೀರಿ. ಸೊ ಪ್ಲ್ಯಾನ್ ಮಲ್ತಿನ ಕಮಿಟಿನ ಕ್ಲೇಗ್ಲ ಬೊಕ್ಕ ಕೆಲಸ ಮಲ್ತಿನ ವಾಲಂಟಿಯರ್ಸ್ ಆವಡು ಬೊಕ್ಕ ಏರ್ಲಪ್ಪ ಫ್ರಮ್ A to Z ಪೂರಕ್ಲ ಕೂಡ ಒನ್ಸ್ ಅಗೇನ್ ACP ಮಹೇಶ್ ಅರೇಂಜ್ ಶುರುಟಿ ನಮಸ್ಕಾರ ಮಾಡೋದು ಬೊಕ್ಕ ಪೂರ ಗೋಪಾಲಣ್ಣ ಅವರು ಲಕ್ಷ ಅವರು ರಜಣ್ಣ ಅವರು ಸಾಂಬಶಿವ ಅವರು ಪೂರಕ್ಲೆ ಮತ್ತು ಬಾಕಿ ದಕ್ಕಲು ಪೂರ ನನಗೆ ಪೋಸ್ಟರ್ಸ್ ಪೂರ ಇಡೀ ಊರು ಸುಮಾರು ಜನಕ್ಕೆ ನನಗೆ ಕೇಂದ್ರಿ ಇದೆಲ್ಲ ಎಲೆಕ್ಷನ್ ಉಂಟು ಅವ್ರು ಅನ್ಕೊಂಡೆ ಯಾರು ಉಂಟು ಜಯ ಜಪ್ಪು ಜಯ ಕುಲ್ಲು ಜಯ ಯಾನು ಬೈದೀನಿ ನನ್ನ ಫಂಕ್ಷನ್ ಬೈದೀನಿ ಯಾರು ಏನು ಬುಡ್ಲೆ ಬಂದು ಕಂಡೇನೆ ಆತು ಇಡೀ ಊರುಡು ಫಸ್ಟ್ ಟೈಮ್ ಯಾನು ಸಿನಿಮಾ ರಿಲೀಸ್ ಆನಾಗ ತೂತೆ ಎನ್ನ ಪೋಸ್ಟರ್ಸ್ ಇಂಚ ಇತ್ತೆ ಈ ಎನ್ನ ಕುಡ್ಲೋಡು ಯಾನು ತೂದೆ ಭಾರಿ ಭಾರಿ ಖುಷಿ ಆಂಡ್ ಅಟ್ಲೀಸ್ಟ್ ಒಂದು ಸತಿ ಆಂಡ ಎನ್ನ ಊರಿಗೆ ಬಂದು ಪೋಸ್ಟರ್ಸ್ ಮಾಡಿ ಸೊ ಪೋಸ್ಟರ್ಸ್ ಪಾಡಿನ ಪೂರಕ್ಲೇ ಇಲ್ಲ ಎನ್ನ ಥ್ಯಾಂಕ್ಸ್ ಕಂಚಲ ನಿಖಿಲ್ ಪೂರ ಸುಮಾರು ಬಿಸಿ ಉಲ್ಲ ಆಂಡಲ್ ನಿಖಿಲ್ ಬರ್ತದೆ ವೀಕ್ ಡೇ ಆಂಡಲ ನಿಖಿಲ್ ಬರ್ತದೆ ಈ ಪ್ರೋಗ್ರಾಮ್ನ ಸಕ್ಸಸ್ ಮಾಡ್ತಾರೆ ನಿಖಿಲ್ ಪೂರೆಲ್ಲ ದೇವರು ಅಡ್ಡೆ ಮಾಡ್ಕೊಡು. ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಆಲ್ ಆ್ಯಂಡ್ ಜೈ ಹಿಂದ್ ಜೈ ತುಳು.